ನಮಕ್ ಮೂಜಿ ದಿನ ಕಟ್ಟಂದುಲ್ಲ ಸಾರಕನ ಏತ್ ದಿನತ ಬದುಕು ನಮ್ಮನ ಕುಸಲು ಬೋಡು ನಮ್ಮುಲ ಈ ಎಡ್ಡೆ ಪುನೋ ಪಟ್ಟು ನೊಲಿ ಕಣ್ಣು ಬುಡುದು ಒಟ್ಟು ತೂಕನ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ. ತೆಲಿಕೆ ಜೀವ ಗೆಡ್ಡೆಂದು ಪಾತೆರ ತೆರಿಲೆ ಬಾಯಿ ಬುಡುದು ತೆಲಿ ಪೊಡುಂದೆ ತೆಲಿಕೆ ದಮಾಲೆ ತೆಲಿಕೆ ಜೀವ ಗೆಡ್ಡೆಂದು ಪಾತೆರ ತೆರಿಲೆ ಬಾಯಿ ಬುಡುದು ತೆಲಿ ಪೊಡುಂದೆ ತೆಲಿಕೆ ದಮಾಲೆ ಮಂಡೆ ಬೆಚ್ಚದಾಂತಿನ ಬದುಕು ನಮಕ್ ಆವೊಡ ತೆಲಿಕೇದ ಕಸರತ್ತು ತೂಂಡ ಈ ತೆಲಿಕೇದ ಕಸರತ್ತು ತೂಂಡ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ. ಬದುಕು ನಮಕ್ ಮೂಜಿ ದಿನ ಕಟ್ಟಂದುಲ್ಲ ಸಾರಕನ ಏತ್ ದಿನತ ಬದುಕು ನಮ್ಮನ ಕುಸಲು ಬೋಡು ನಮ್ಮುಲ ಈ ಎಡ್ಡೆ ಪುನೋ ಪಟ್ಟು ನೊಲಿ ಕಣ್ಣು ಬುಡುದು ಒಟ್ಟು ತೂಕನ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ ಪೊರ್ತಾನಗ ಗೊತ್ತಾಂಡೆ. ಅಂದಂದು ಅಂಚತ್ತು ಯಾನ್ ಕೋಡ್ ಹಿಡ್ದು ಕನಿಕ್ಕೆ ಯಾನ್ ಕಾಲ್ ಮಂತೊಂದಿಲ್ಲ ಈ ಫೋನ್ ದೆತ್ತೊಂದು ಇಜ್ಜ ಅದು ವಿಷಯದಾದ ಬಂಡ ಎನ್ನ ಮಗೇನಿ ದುಬೈಗೆ ಬಯರೆ ಅಂದ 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 ಹಾಂ ರಾತ್ರಿ 7 ಗಂಟೆ ವಿಮಾನ ನಿನ್ನೆ ಬಿಡಿದು ಯಮುನಡ ಪನಾವ ಆ ವಾ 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 ಅಂಡ ಅಂಡ ಶರತ್. ಹಲೋ ಆ ಶಾರದತ್ತ ಆ ಎನ್ನ ಮಗೆ ಇನಿ ದುಬೈಗೆ ಬಯರೆ ಎಂಚ ಅಂದ ಕೊಡೆನೆ ಪಂತೇನ ಆ ಆ ವಾ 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 ಎನ್ನ ಮಗೆ ಇನಿ ದುಬೈಗೆ ಬಯರೆ. ಇರೇ ನನಂಜ ಮಗೆ ಉಂಡ ಯಾನೇ ತೇರಿ ನಮಗೆ ಅತ್ಯಪ್ಪ ಈ ರಿಂಚ ತಿಕ್ಕನಕಲ ಮಾತ ಫೋನ್ ಮಲ್ತದ್ದು ಮಗೆ ಪೋಯರೆ ಮಗೆ ಪೋಯರೆ ಪನ್ಪುನ ಹಿಡ್ದು ಒಂಜಿ ಪತ್ತು ಪತ್ತದ ಫ್ಲಕ್ಸ್ ಬಡಾಯರ ಜೀರಿಗೆ. ಚೆತ್ತುಂಬೆ ಇದು ಮಾತೆರಡಲ್ಲ ಪಂಡು ಪಂಡದು ಇತ ನಿನ್ನಡಲ್ಲ ಐನೆ ಪಂಡ ನಾನು. ಅಂದು ಊರಿಡಿಕ ಪಂಡದು ಕೊಡೆ ನಟ್ಟುನ ಎಲೆಂಡಗೆ ನೊಂದುಲ್ಲಿ ಅಣ್ಣ ಈರೆಲ್ಲ ದುಬೈಗೆ ಪೋಯರೆ ಗೆತ್ತ. ಎಂಕ್ಲೊಂಜಿ ಆಸೆ ತಂಬೆ. ನಟ್ಟುನ ಅನ್ಪಣ್ಣ. ಅಂಚ ಅತ್ತುಂಬೆ ಎನ್ನ ಮಗೆ ದುಬೇಡು ಉಲ್ಲೆ ಬಂಡದು ಮಾತೆರ್ಲ ಪನೋಡು. ಅಂಚ ತುಲ ನಿನ್ನ ಜಾತಕದ ನಿನ್ನ ಭಟ್ರ ದಾದ ಅಂತೀರಿ. ದಾದಾ. 23 ವರ್ಷ ಕರ್ನಾಟಕಕ್ಕ ವಿಮಾನಡು ಓಪನ ಯೋಗ ಉಂಟು. ವಿಮಾನೋಡು ಓಪನ ಯೋಗ ಉಂಡು ಅಂತೀರಿ ಎಡ್ಡೆ ಬೇಲೆ ದಿಕ್ಕುಂಡು ಮಂತೀರಾ. ಅಂಚ ಮಾತಲ್ಲ ಪನ್ಪೇರಂಬೆ ಅಂಚಾರಿ ಏತ್ ಸರಿ ಪನ್ಪೇರು ಬಂದಂಡ ಮುರಣಿಂಜಿ ನೆನಪು ದಾದಕ್ಕೆ ಎನ್ನಿ. ದಾನಂಡೇರಿ. ಮಂಗಳವಾರದ ಬೊಕ್ಕದಾದ ಕಾವಡೆಪುರ ಎಂಚ ಪಾಡೀರು ಕರೆಕ್ಟ್ ಬಂಡೀರು. ಅಂದ ಬುಧವಾರ ಅಂದು. ಚೆಕ್ ಅವು ಆರೇ ಬನ್ನೋಡ ಎಲ್ಲಿ ಜೋಕುಲ್ಡ ಕೆಂಡಲ್ ಅಂಗಾರದ ಮನತನಿ ಬುಧವಾರ ಒಂದು ಮನ್ಪುಜೇರಾ. ಅಂಚನ. ಬೊಕ್ಕ. ಶೇ ಅಲ್ಲ ನಿನ್ನ ಮಾಂಬತ್ತಿನಿ. ದಾದ ಅವಸ್ಥೆಯ ಓ ಬಾವ ನಿನ್ನ ಮಗೆ ಒಂಜಿ ದಾಯ ದುಬೈಗೆ ಬಿದ್ದಾಯ ದೇವರಿಗೆ ಗೊತ್ತು ಮಾರೆ ಎಂಜಿನ ಅನ್ಪ ಯಾನ ಸಾದಿ ಎಂಚ ಬರೊಂದುಲ್ಲೆ ಮಾರೆ ಊರಿಡೀ ಸುದ್ದಿ ಎನ್ನ ಅರ್ವದೇ ನಿನ್ನ ಮಗೆ ಅಸೋಕೆ ದುಬೈಗೆ ಬರಗೆ ದುಬೈಗೆ ಬರಗೆ ಅಶೋಕನಿಗೆ ಜೈಲಾಗಲಿ ಅಶೋಕನಿಗೆ ಜೈಲಾಗಲಿ. ಕೆರ್ತೇನೆ. ಜಯವಾಗಲಿ. ಜಯವಾಗಲಿ. ಜಯವಾಗಲಿ ಓಟೆ ಮುಟ್ಟ ಈ ಪಂಡ ನಂಬ ಸಾಕಾಣ ಮಾರೆ ನಿನ್ನ ಈ ಚಡ ಮಿತ್ತಾರದೆ ಯಾನೆ ಕೋಡೆ ಆಸ್ಪತ್ರೆಗೆ ಹೋಯಿ ನ್ಯಾಯ ಗುಡ್ಡಪ್ಪ ಹುಷಾರಿ ಜತ್ತ ಎತ್ತನ ಉಲಾತಿ ರಡ್ಡು ತಿಂಗೋಲಾಂಡ್ ಅಂಚ ಗುಡ್ಡಪ್ಪ ಗುಡ್ಡಪ್ಪ ಎಲ್ಲ ಹುಷಾರಿ ಜನ ಎಲ್ಲ ಅರ್ಧ ಲಕ್ಕದಿಗೆ ಏನೊಂದುಲ್ಲಿ ಏಪ ಏತು ಹೊಡ್ತುಗ್ಯ ನಿನ್ನ ಅರವದೇ ದುಬೈಗೆ ಬಿದ್ದಾಡಿಯಾರ ಅಂದು ಆತ ಪಂಡ ನಂಬ ಇಂಜೆಕ್ಷನ್ ಕೊರೊಂದು ಪುನಃ ನರ್ಸ್ಲಾಗ ಏನೊಂದುಂಡು ಅಂದೆ ಅಶ್ವಕ್ಕೆ ದುಬೈಗೆ ಪೋಯಾರ ಇನಿ ಅಂದೆ ಎಂಚಿನ ಒಂಜಿ ಪ್ರಚಾರ ಮಾರೆ ಅವತ್ತು ಅವು ಆಲೆಗಿಂಚ ಗೊತ್ತಾಯ್ನಿ ನಿಂಕ್. ಅವಳು ಕ್ಲೀನಿಂಗ್ ಇದ್ದ ಲಕ್ಷ್ಮಿ ಇದ್ದಲ್ಲ. ಅಂದೆ. ಅಲ್ಲೇನ ದೋಸ್ತಿ ಅತ್ತ. ಹಾ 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 ಹಾಲು ಆಲ್ಡ ಪಂಡು ದುಪ್ಪಲ. ಪಂಡು ದುಪ್ಪಲ. ಎಂಚಿನ ಪಿದಾಯಿ ಬರ್ಪೆ ಆಲ ಅಡಿತೊಂದು ಉಪ್ಪುನಾಲ ಆಲೆ ನಿನ್ನ ಲಕ್ಷ್ಮಿ ಆಲಾಗ ಏನೊಂದುಲ್ಲ ಏ ಈರ್ನ 60 ದುಬಾಯಿಗೆ ಪೋಯಾರೆ ಅಂದ್ ಎಂಚಿನ ಮಾರೆ ಒಂಜಿ ದುಬಾಯಿಗೆ ಯಾನ್ ಎತೋ ಜನ ಪೋಪಿ ನೀನು ಮತ್ತ ತೂತೇನು ಮಾರೆ ಈ ಬಂಡ ನಂಬ ಯಾನ್ ಇಂಚ ಬಣ್ಣಗ ತೂಪೆ ಮಾರೆ ಆಯ್ ಮೀನು ಮಾರನ ಇಬ್ರಾಯಿ ಆಯ್ ಬೂತಾಯಿ ಬೂತಾಯಿ ಪನ್ಪಿನ ಹುಡ್ದು ದುಬಾಯ್ ದುಬಾಯ್ ವನೊಂದುಲ್ಲಿ ಆ ನಮ್ಮನೆ ನಾದ ದೀತೇರ. ಅಂದ ಇಂದು ಏತ್ ಬರ್ತುಗು ಜಪ್ಪೆರಂಬಿ. ಓಟಿ ಜಪ್ಪುನ್ ಗುಯಲ್ಗೆ ಜಪ್ಪುನ್. ಅಂಚತ್ಯ ದುಬಾಯಿಗೆ ಪೋಡು ನಾನು ಒಂಜಿ ಮೂರ್ತ ಬೋಡತ್ತ ಆ ಮೂರ್ತ ಏತ್ ಗಂಟೆಗೆ ಬಿದಾಯಿ ಬಿದಾಡಿಯಾರೆ ಅಂದು. ಅಂದ್ ಯಾನ್ ಬಟ್ಟಡ ಪೋದು ಮೂರ್ತ ಮಾತ ಕೇಂದೆ ಬೈದೆ ನಾಲರೆ ಕರ್ನೆ ಹಿಡ್ದು ಜಪ್ಪುಡಿಗೆ ಒಲ ದುಂಬು ಮೀನಿ ಜತ್ತಂದಾಂಡ ಮೂರ್ತ ತತ್ತುಜ ಅತ. ಮೂರ್ತ ತತ್ತ ನಾನು ಪಿದವರಿಗೂ ಬೋಪನೆತ್ತ ಅಂದ. ಅವ್ರು ಬೇಲೆ ದಿಕ್ಕಂದ ಅಲೆವಡ ಹೋಗಿ ಬಂಗ ಅಂತೀರಿ ಅತ. ಐಕ್ ನಾವು ಬಟ್ರ್ ಬಂತಿರತ್ತ ನಾಲರೆ ಕರ್ನೆ ಹಿಡ್ದು ಜಪ್ಪು. ಇಂದು ಪಿದಾಯಿ ಮಾತ ಕುಳ್ಳುದಾನ ಏ? ಪಿದಾಯಿ ದುಂಬು ಇಲ್ಲಲ್ಲ ಪಿದಾಯಿ ಕುಳ್ಳುದು ಬೋಡು ಅಲ್ಪ ವಿಮಾನೋಡು ಮಾತ ವ್ಯವಸ್ಥೆ ಇಜ್ಜಿ. ಏರ್ ಬನ್ನಿ ನಿಮಗೆ ಇಜ್ಜಿದ್ದಿ. ಆ? ಅವು ಈರ್ನ ಈರ್ನ ಕಾಲದ ಇತ್ತದೆಟ್ ಮಾತ ಉಂಡು. ಉಂಡಾ? ಹಾ ಹಾ. ನಾವು ಅವು ಪೋಯ್. ಒಂದು ಪೋಯ್ ಓಡೆ ಪೋಯ್ ನೆಟ್ಟು ಓಡೆ ಈ ಅಂಗಿ ಉಂಟು ಇವತ್ತು ವಿಮಾನ ನೋಡ್ಬೋದು ಆಯ್ತು ವಿಮಾನ ಇತ್ತಿನ ಪೊಂಜನಾಕ್ಲು ಮತ್ತೆ ತಿಳಿಪೇರ ಮಾರೆ ಕಡೆ ಜನಲ್ಲ ಪೊಂಜನಾಕ್ಲು ಮತ್ತೆ ತಿಳಿಪೇರ ಮಾರೆ ಈ ಡ್ರೆಸ್ ಎಂದಂಡ. ಅಪ್ಪಗ ನಂಬಿ ಬೋಪಣ ಖಾಲಿ ಪೊಂಜನಕ್ಲೇ ಬೋಪಣ ವಿಮಾನೋಟ. ಅಂಚತ್ತ ಆಯ್ತು ಪುಂಜನಕ್ಲು ಆಂಜನಕ್ಲು ಮಾತೆಲ್ಲ ಉಳ್ಳೇರ ಆಯ್ತು ಅಂಡ ಆಯ್ತು ಆಯ್ತು ವಿಮಾನ ಮಾತ ವಿಮಾನದ ಕಂಡಕ್ಟರ್ ನಕ್ಲು ಮುಕ್ಕಳು ಏರು ಗಗನ ಸುಖಿಲು ಉಳ್ಳೇರತ್ತ. ಗಗನ ಸುಖಿ ಅತ್ತಿ ಗಗನ ಸಖಿ. ಸಖಿಲ್ ನಕ್ಲು ಅಕ್ಕಲು ತಿಳಿತೇರ್ದಂಡ ಇಂಬ್ಯಾರ್ ಬೋಕ ಅವಮಾನ ಮಾಡ್ತದೆ ಖಂಡಿರ್ದು ಪಿದೈ ಒಯ್ತು ದಕ್ಕೇರ್ದ ನಂಬಿ ಓಲಾಲ ಬೋದು ಬುರುವೆ ಅವ ಈ ಪೋ ಇಂಜ್ ಬೆಲೆ ಅನ್ಪು ಈ ಡ್ರೆಸ್ ದೆತ್ತದಲ್ಲ ಪೋ. ದೆತ್ತದು ದೆತ್ತನೆ ಹೊರಡ. ಅಂಚತ್ತಿ ಓಡೆ ಅಂಚನೆ ಆರ್ಪುಣಿ ಡ್ರೆಸ್ ದೆತ್ತದು ಬೇತೆ ಒಂಜಿ ಕೂಲಿಂಗ್ ಗ್ಲಾಸ್ ಬೊಕ್ಕ ಟಿಪ್ ಟಾಪ್ ಅದು ಬರ ಸ್ಟೈಲ್ ಅದು ಬೋಡು ಪೋನಾಗ. ಅತ್ತೆ ಬಾವ ಈ ಕೂಲಿಂಗ್ ಗ್ಲಾಸ್ ಬೊಕ್ಕ ಟಿಪ್ ಟಾಪ್ ಪೂರ ಅದು ದುಬೈರ್ದು ಬಣ್ಣ ಗತ್ತವು ದುಬೈಗ್ ಪೋನಾಗ ನೆಂಚ ಪೂರ ಪೋಪೆ. ಅಂಚತ್ತು ಬೊಕ್ಕ ಪೋನಾಗಲ ಕೂಲಿಂಗ್ ಗ್ಲಾಸ್ ಮಾತ್ರ ಟಿಪ್ ಟಾಪ್ ಅದು ಬೋಡು ಕೂಲಿಂಗ್ ಗ್ಲಾಸ್ ಇದು ಪೋನಾಗನೆ ಪೋయింದಂಡ ಊರ್ದಾಗಲು ಪನ್ಪಿರ್ದಾದ ಆಡ ಊರು ಪೋನಾಗಲ ಎಡ್ಡೆ ಕಾಸು ಇತ್ತುಂಡು ಪಿರ ಬಣ್ಣಗಲ ಎಡ್ಡೆ ಕಾಸು ಉಂಡು ಕೂಲಿಂಗ್ ಗ್ಲಾಸ್ ಒಂದು ಬತ್ತಂಡ ನಮ್ಮ ಒಂಚೂರು ಮೇಂಟೈನ್ ಮಾಡ್ತಾರೆ ಆತ. ಎಂಚಿನೆ ಯಾನ್ ಸಾಲ ಮೂಲ ಮಲ್ತದ್ದು ಸೋತುದು ಸುಣ್ಣ ಅದು ದುಬೈಗೆ ಪೋಪುಂಡು ಗೊತ್ತುಂಡೆ. ಈ ಪೋ ಬೇತೆ ಡ್ರೆಸ್ ಮಾಡ್ದಲ್ಲ ಪೋ. ಆವು ದಾದ. ಒಟ್ಟಾರೆ ಮಿತಿ ರೈಸಿಯ ಬಾವ ಈ ರೈಸಿಯ. ಅಂಚೆನೆ ಎಂಕ್ಲಂಜಿ ಆಸೆ ತಯ ಬಾವ ಹಾ. ಮಾತ ಊರ್ದಾಗ್ಲು ಬಂದೋಡು ನಿನ್ನ ಮಗೆ ದುಬೈಡತ್ತ ದುಬೈಡತ್ತ ಅಂದು ಅಡ್ಡ ಕಾಸು ಮಲ್ಪೆತ್ತ ಅಂದು. ದಾ ನಿನ್ನ ಮಗೆ ಪಿರ ಬಣ್ಣ ಗೊಂಜಿ ಪಂಡದು ಬಿಡೋಡ ದಾದಂದು? ಬಣ್ಣಗ ಎಂಕು ಒಂಜಿ ಕಾಚ ಕಣ್ಣೇರವನ ಮಾರೆ. ಕಾಚನ? ಕಾಚ. ಅವು ಸ್ಕ್ವಾಚಿಯ? ಸ್ಕ್ವಾಚ್. ದುಂಬಾಯ್ ಪೋನಾಡು. ಹಾ. ಬೊಕ್ಕತ್ತ ವಿಷಯ. ಒಂದು ಬೊಕ್ಕ ಪಿದೈಡ್ ಒಂದು ಕರ ಬೊಕ್ಕ ಮಾಯ್ಪು ಸೂಡಿ ಕಣಕ್ಕದ ಕಟ್ಟ ಮತ ಪಿದೈ ಎದುರುಡಿಜ್ಜತ್ತ. ದಾಯ್ ಉಲೇಕಂತ ದಿವಡ. ಅಂಚತ್ತು ಎದುರು ಪಿದಾರ್ದ ಬಣ್ಣಗ ತಿಕ್ಕೆರೆ ಬಲ್ಲಿ ಅಪಸ ಹಾಕುನತ್ತ. ವಾ ಅಂಚನ. ಇದು ಬೊಕ್ಕ ಕಪ್ಪದ ಬುಚ್ಚೆ ಇಜ್ಜತ್ತೆ. ಕಪ್ಪದ ಚೊಂಡು. ಓ ರಾಮ ಕಪ್ಪದ ಬುಚ್ಚೆ ದಾಯ ಬುಡ್ಪ ಈ ಒಂಜಿ ಬೇಲೆ ಅನ್ಪು ಒಂಜಿ ಏರಾನ ಒಂಜಿ ಪೈಂಟ್ ಅನ್ಲೆ ತಂದು ಐಕ್ ಒಂಜಿ ಕೆಂಪುದ ಬಣ್ಣ ಹಾಕ್ಯಾರ ಬಣ್ಣ. ಅಂಚಾಪುಂಡು. ಹಾ ಓ ನಂಗೆ ಕಪ್ಪದ ಬುಚ್ಚೆ ಎದುರು ದಿಕ್ಕು ಜಿನಾಡಾತಿ. ಹಾ ಬಣ್ಣ ಚೇಂಜ್ ಆನ. ಬಣ್ಣ ಚೇಂಜ್ ಅನ್ನ. ಹಾ, ಸರಿ. ಪೂರ ಸಕುನನೇ ಅವಡು ಅಪ ಸಕುನ ದಿಕ್ಕೆರೆ ಬಲ್ಲಿ. ಓದ್ತಿಯ ಬಾವ. ಹಾ. ಇತ್ತ ಕಣಕಡುಪುನ ದಾಸಪೆ ಬರ್ರೆ ಅಂದು. ಓ ರಾಮ ಇದಾಯಪ್ಪ ಅಂತ ಮಗೆ ದುಬೈಗೆ ಪೋಪುನಿ ಆಯ್ ಸ್ವರ್ಗೋ ಪೋಪುನು ಪಂಡ ಪಂಡ. ಅಂಚತ್ತು ಮಾರೆ. ಬೊಕ? ಆಯ್ ಹೇಳ್ಪಲ ಕಣಕ್ ಕಟ್ತದು ಆಯ್ ಬಣ್ಣಗ ತರೆಟ್ ಒಂಜಿ ಕಟ್ಟ ಕಣಕ್ ಉಪ್ಪುನ ಆಯ್ ನೆಟ್ಟನೆ ಬರ್ಪುನ ತನಕ್ಕೆ ಎದುರು ದಿಕ್ಕು. ಚೆಕ್ I ಸಾದಿಡೆ ಬರ್ಪೆಂದಾಂಡ ನಮ್ಮ ಪಿರವದ ಸಾದಿಡೆ ಅದು ಪೋಯ್. ಸಾದಿ ಚೇಂಜ್. ಕಾದಿ ಚೇಂಜ್ ಮನ್ಪುಗ. ಅವು ಸರಿ. ಕಣಕ್ ಪಾತ ಎದುರು ತಿಕ್ಯಾರ ಬಲ್ಲಿ ಎಡ್ಡೆ ಬೇಲೆ ಪೋನಾಗ. ಅಪಶಕುನ. ಅವು ಅಪಶಕುನತ್ತ. ಅಂದ. ಅವ. ಆ, ಸರಿ ಸರಿ. ಅಂದೆ. ಅಪ್ಪ ನಾವು ಏಮೇಟ್ ಹೋಯ್ತಾ. ನಮ್ಮ ಈ ಮೇಟ್ ಪೋಯ್ ಒಳ್ಳೆ ಬಲ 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 ಏ, ಓಡೆ ಓಡೆ ದತ್ತಗಾರತ್ ಬಳತಗಾರ ಫಿದಾಯ್ದಿರು ಸುರುಕು ಈ ಬೆದವು ಇಂದು ಅಂಡ ಸ್ಟೈಲ್ ಮಾರ ಇಂಚ ಬೋಟ್ ಓಡೆ ನಾಯಿನ ಹೋಯ್ತೊಂದು ಒಯ್ದೆ. ನಾಯಿ ಅತ್ತೆ ಬ್ಯಾಗ್ ಅವು. ಬ್ಯಾಗ್ ಅಂದೈತೆ ದುಬೈಗೆ ಹೋಪಿನ ಆಯ್ತಾಯಿ. ಅಂದೆ. ಜಾಗ್ರತೆ ಅವಡವ. ದಾಯೆ? ಈ ಪೊಯ್ಲಕ್ಕೊನೆ ದುಬೈದ ಶೇಖರನ ಗೆಂಡವಣ್ಣ. ಶೇಖರಣೆ ಏನು ಶೇಖರಣೆ? ದುಬೈದ ಅರಸು. ಅವು ಸೇಕಿ ಶೇಖರಣೆ ಅತ್ತ. ಸೇಕು ಯಾಪ ಇತ್ತೆತ್ತವು ಸೇಕು ದುಂಬು ಆಯ್ ಸೇಕರೆ ಮೂಲು ನಮ್ಮ ಉಲ್ಪ ಎಲ್ಲಿ ಮಲೆ ಇರ್ದು ಪಣಂದ ಬೆಳಿತದೆ ಯಾನೆ ಕಡಪುಡುದು ನಾನು ಸೇಕರಡ ಬಣ್ಣ ಎಂಕ್ ಒಂಜಿ ತರಬೇನದ ಒಂಜಿ ಟೈಗರ್ ಬಾಮ್ ಒಂಜಿ ಕಡಪುಟ್ರೆ ಬಣ್ಣ ಅವ ಪೊಯ್ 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 ಬಲೆ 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 ಬಳತಗಾರ ಬಳತಗಾರ ತಿರ್ಸು ಅವು ಅವಲತ್ತ ಹಾಂ ಬಲೆ ಬಲೆ ಓಟಿ ಸೀದಾ ಪೋಪಿನೇನಾ ಬೊಕ ಒಂಜಿ ಪ್ರಾರ್ಥನೆ ಬರ ಮಲ್ಪೆರಜ್ಜ. ಪ್ರಾರ್ಥನೆ. ನಮ್ಮ ತುಳುನಾಡು ಒಂಜಿ ಕ್ರಮ ಎಂಚಿನ ಒಂಜಿ ಎಡ್ಡೆ ಬೇಲೆ ಬಿದಾರ್ನಾಗ ಒಂಜಿ ನಮ್ಮ ನಮ್ಮನ ದೈವ ದೇವರು ಒಂಜಿ ರಡ್ಡು ಪಾತೆರದ ನುಡಿ ಆತ ಎದುರು ಬಲ ಬೊಕ ನಿನ್ನ ಚೀಲೋಡು ಯಾನಾಡ ಪಂತ ಏನು ಕೊಡೆ ರಾತ್ರಿ ಪಾಣು ಅಂತದ್ದು ಒಂಜಿ ಐನು ಬಚ್ಚಿರೆಲ್ಲ ಒಂಜಿ ಬಜ್ಜಿ ಎಲ್ಲ ದಿಯರ ಅಂತೆ ದೀತತ್ತ. ಹೌದೇ ದೀತೆ ದೀತೆ. ಅವು ವಿಮಾನ ನಿಲ್ದಾಣದ ಉಲಾಯಿ ಹೋಗಿ ನಾವು ವಾಚ್ಮ್ಯಾನ್ಗೆ ಕೊರಿಯರೆ. ಅಂದ. ಸುರು ಹೋಪಿನತ್ತ. ಆಯ್ತು ಗುರುಪುಣ. ಆಗ ರಾತ್ರಿ ಉರುವಾನಾಗ ಆಗಿದ್ದು ತಿನ್ನಿಯರೆ ಬೊಕ್ಕೆ. ಆತೇನ. ಪಂಡೊಣ್ಣಿ ಅತ್ತ ಬಗ ಸ್ವಾಮಿಂದು ಪನ್ಪುನು ಮೂಲು ಮುಡೈ ಹೋಯ್ಯ ಮೂಲು ರಡ್ಡು ಮುಡೈ ಇಂಡ. ಅತ್ತಿ ಅವು ಬಡಕಾಯಿ ತೆನ್ಕಾಯಿ ಇಂದುವೆ. ಇಂದು ಮುಡಾಯಿ ಇಂಚತ್ತ ಸೂರ್ಯ ಉದಿಪನಾಪುನು ಸ್ವಾಮಿಂದು ಪನ್ಪುನು ತುಳುನಾಡು ಪಂಡ ಒಂಜಿ ಸತ್ಯ ಧರ್ಮದ ನಾಡು. ಸರ್ಪಜಿಡೆ ನಾಗನಿಡೆ ಇಂಚಿತ್ ಮಾತ ಒಂಜಿ ಕಲೆಕಾರ್ನಿಕ ಜಿಂಜಿನಂಚಿನ ಈ ಒಂಜಿ ನಾಡ್ಡು ಈರ್ ಇಂಜಿನ ಅಗೇಲಿಗೆ ಬಂಡೋಣ ಯಾನ್ ಪಿದೈರ್ಗು ಬೋಪು ನೆಂಜಿ ತುಳಸಿ ಕಟ್ಟೆದಲ್ ಪಂಚ ಪ್ರಾರ್ಥನೆ ಅಲ್ಪಣ. ಆನ್ ತತ್ತನ್ ತತ್ತನ್ ಎನ್ನ ಅರವದೇ ಪಿದಾಯಿ ಗುಲ್ರೆ ಪೋವೊಂದುಲ್ಲೆ. ಪಿದೈ ಊರುಗು. ಪಿದಾಯಿ ಊರುಗು ಪೋವೊಂದುಲ್ಲೆ. ಅಂಚ ಅದು ಪುನಗ ಸ್ವಾಮಿಂದ ಪನ್ಪುನು ಮನಮುನ ದೇವರ ದೇವರ ಪ್ರಾರ್ಥನೆ ವಿಶೇಷವಾಯಿನ ದಾನೆಂದು ಪಂಡ. ಎನ್ನ ಅರವದೇ ಎನ್ನ ಭಾವನ ಮಗೆ ಇನಿ ಇನಿ ಕೆಲಸದ ನಿಮಿತ್ತ ಪಿದಾಯಿ ದೇಶಗು ಕುಳಾಯಿಗೆ ಪೋವೊಂದುಲ್ಲೆ. ದುಬೈ. ದುಬಾಯಿಗೆ ಪೋವೊಂದುಲ್ಲೆ. ಈ ಪೊರ್ತುಡು ಚಿಂಜೈನಂಚಿನ ಬ್ಯಾಗ್ಡಾವಾಡು, ವಾಡ್ನಂಚಿನ ತುತ್ತೈತವಾಡು, ಬುಕ್ಕ ಕಟ್ಟನಂಚಿನ ವಾಚಿಡಾವಡು ಪೊರ್ತುಡು ಗಲಿಗೇಡು ದಾಲ ಹೆಚ್ಚಿಗೆ ಆವಂದಿ ಲೆಕ್ಕ. ನಿಕುಲು ಮಾಯ ದೃಷ್ಟಿ, ಎಂಕುಲು ಚರ್ಮ ದೃಷ್ಟಿ. ಅಂಚ ದುಪ್ಪುನಗ ಆಯ್ ಅಡೆ ಪೋದು ಒಂಜಿ ಎಡ್ಡೆ ಬೇಲೆ ಪೂರ ತಿಗದು ಒಂಜಿ ಸಮಾಜಡ್ ಒಂಜಿ ಗಣ್ಯ ವ್ಯಕ್ತಿ ಆದ್ ಊರುಗು ಪೀರ ಬರ್ಪಿನ ಅಡೆ ಮುಟ್ಟ ಆಯನ ಒಂಜಿ ರಕ್ಷಣೆ ಮಲ್ಪಿನಂಚಿನ ಜವಾಬ್ದಾರಿಲು ಆರಾಬಾರಲು ಅಂತ ನಮ್ಮ ನಮ್ಮೊಂದು ಬೈದಿನ ದೈವ ದೇವರ ಬಂಡದು ಬ್ಯಾನಿ ಅಂಕಲ್ ನಮ್ಮನ ದೈವದ ಐಕ್ಯ ಕೊರ್ಕತ್ತ ಸ್ವಾಮಿ ಪೋಯತ್ತ ಬಗ ಪೋಯ್ ಇಂದು ಬೊಕ ಐನು ಬಚ್ಚಿರಲ್ಲ ಬಜ್ಜೆ ಇಲ್ಲ. ಬಜ್ಜೆ ಉಂಡತೆ. ఉండತ್ತ. ಓಡೆ ಈ ಓಡಿಂದ ಈ ಇಂಚಿನ ರೈಲ್ವೆ ಸ್ಟೇಷನ್ ಕೂಲಿದ ಬೇಲೆ ಐನ ಒಯ್ತೊಂದು ಬೇರೆ ಆಯ್ತು ಟೈರ್ ಉಂಡತ್ತ ಒಯ್ತೊಂದು ಪೋ. ಏರ್ತನೆ ನೆಟ ಕಂಡದ ಬಿಟ್ಟು ಒಯ್ತೊಮ್ಮ ನೆಂಚಾವು. ಪೋಯ್ ಇಂಚೆ ಇಂಚೆ ಒಂಜಿ ಸುತ್ತು ಇಂಚೆ ತಿರ್ಗಲ್ಲ ಬೇಲೆ ಪೋಯ್ ಪೋಲೆ. ನಾನೊಂಜಿ ಸುತ್ತು, ನಾನೊಂಜಿ ಸುತ್ತು. ರಡ್ಡೆ ಯಾವುದು ಮೂಜಿ ಅವಡು ಓಟೆ ಮಾರೆ ಓಟೆ ಪಿರ ಓಟೆಗೆ ಮಾರೆ ನಮ್ಮ ಬಾರೆ ಇಂಚಿಗತ್ತ ಪೊಯ್ಯ. ಎಂಕಾಪು ಜಾನಿ ಲೋಪೆ. ಎಲ್ಲ ಓಡೆ ಸಾಲೆ ಹೋಪಿನ ಎಲ್ಲ ಅಲ್ಲು ಬಸ್ ತಪ್ಪುಂಡು. ಏ ಬಸ್ ಹತ್ತು ಸಾ ಒಂದು ವಿಮಾನ ತಪ್ಪುಂಡು. ಪೊಯ್ ಪೊಯ್ ತರೆ ಅಲ್ಲ ಸರ್ಬತ್ ನಾನು ಪೊಯ್ ಚಪ್ ಚಪ್ ಇಂದು ಬಾವ ಗಂಟೆ ದಂಡಿ ಬಾವ ನಾಲ್ ಎಕ್ಕಡ ದಿಂಚಿ ನಾಲರೆ ನಾಲರೆ ಹೊಣಂದುಲ್ಲ ಮಾರೆ ಎಂಚಿ ಸಾವ್ಯ ಈ ದುಲ. ಗಂಟೆ ಮೂಜರೆ ಐನತಿ. ಪೂರಪ್ಪ ಮೂಜರೆ ಅನಿಗೆ ಮೂರು ಮೂರ್ತ ತತ್ತು ಜಯ. ವಾಚಿಲ ಸರಿ ಇಜ್ಜೆರ್ನ. ಈರ್ನ ಮೂರ್ ತಗೋ ಮೂರ್ ತೆಪ್ಪಡಲ್ಪ ಪೋಯಿ ನಮ್ಮರ. ಪೊಯ್ ಪೊಯ್ ಲೆಕ್ ಲೆಕ್ ಚೆಕ್ ಇಂದ ನಿಕ್ಲು ವಿನಿ ಕೊಟ್ಟಾರೆ ಚಪ್ಪಲ್ ಚಪ್ಪಲ್ ನೋಡು ಪೊಯ್ ಪೊಯ್ ವಾಚಿ ಈ ಸಾರಿ ಇತ್ತಲ್ಲತ್ತ ವಾಚಿ ಸರಿ ಓಡೆ ಓಡೆ ಇಂಚತ್ತು ಇಂಚತ್ತು ಇಂಚೆ ಆಯ್ ಕಣಕ್ ತುಂಬ ದಾಸಪೆ ಬತ್ತೆಂದಾಂಡ ಅಪಸಗುಣತ ಕಣಕ್. ಕನಕ ಅಪ್ಪಸಾಕೊಂಡು ಇಂಜಿನ ಎನ್ನದು ಬಪ್ಪನ ಕ್ಷೇತ್ರ ಆತ್ಮ ದಾರಿಕಾಸುರಿ ಬಿದ್ದಾಡ್ತು. ದಾದಾಜಿ ನಮ್ಮ ಈ ಮೇಟೆ ಪೋಯ್ ಇಂಚೆ ಪೋಯ್ ಅವು ಅಪಸಗುಣ ಪುರ ಸೊ ಒಂದು ನಿಮಿಷ ಅಂತಲೇ ಸ್ವಾಮಿ ದೇವರೇ ಈ ಬಾಲೆ ಮುಲ್ತು ದೀತ ದುಬೈಗೆ ಬಿದ್ದಾರ ಬಾಲೆ ಪೋಯಿನಂಚೆನೆ ಪಿರ ಬತ್ತನದಾಂಡ ಯಾನ್ ಬರ್ಪಿ ವರ್ಷ ಉಂದುವೆ ಜಾಗಡ್ ಬಪ್ಪನಾಡು ಕ್ಷೇತ್ರ ಮಾತ್ರ ನಾಟಕ ಒಬ್ಬವೆ ಅವ. ಪೋಯಿನಂಚೆನೆ ಪಿರ ಬರ್ಪನೆ ನಾನು ಬೆನಿಯರ್ ಒಪ್ಪನತಿ. ಜಿ ಅವು ಆರೋಗ್ಯ ನಂಗೆ ಮೇಯ್ನ್ ಆರೋಗ್ಯ ಮುಖ್ಯತ್ತ. ಉಂಡೆ ಎತ್ತು ದೂರ ಪೋಯ್. ಪೋಯ್ ಮಾರೆ ದಾಸಪೆ ಕಣಕದ ಮುಂದೆ ಬರ್ಪೆತ್ತೆ ಮೂಲೆ. ಕನಕದ ಮುಂದೆ ಬರ್ಪ. ಓ ರಾಮ ದೇವರೇ ದಾಸಪ್ಪ ಇಜ್ಜೆಂದ ಲಂಬಿ ಬೂರ್ನೇಂಚೆ ಈತ ವಿಮಾನೋಡು ಪೋಪಿನಿ ಅಂದಿ ಜಾಗ್ರತೆ ಮಲ್ತೋನೋಡು ವಿಮಾನದ ಪಿರಾವುದ ಸೀಟು ಮತ್ತ ಕುಲ್ಲೇರ ಪೊಡ್ಚಿ. ದಾನೇಮು ಬುದ್ಧುಡು. ಬುದ್ಧರ ಎಂಚಿನ ಇಮಾನ್ ಕಲ್ಲಾಡ್ ಕಡೆ ಒಪ್ಪುನ ಮಿತ್ತೆ ಒಪ್ಪುನತೇವು. ಹಾ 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 ಆತ ಬೊಕ್ಕ ಒಂಜಿ ವಿಚಾರ ನೆನಪುದಿಯೋ ನೋಡು ಯಾನ್ ಅನುಭವಡು ಪನ್ಪಿನತ್ತು ಬೇತೆಕಲ್ ಪಂಡಿ ನಿನ್ ಕೇಂದ್ ಯಾನ್ ನಿಂಡ ಪನ್ಪುನು ದಯ ಪಂಡ ಎನ್ನ ಅರ್ವದೇಯಿ ಈ ಉಸಾರಾವಡು ಎಡ್ಡೆ ಆವಡು ಪನ್ಪಿನ ಒಂಜಿ ಸಂಕಲ್ಪ ಇಂಕಿಜ್ಜ ವಿಮಾನೋಡು ಪೋನಗ ವಿಮಾನದ ಕಂಡಿರ್ದು ಪಿದಾಯಿ ತರೆ ಹೊಡ್ಚಿ ಅವ. ಹೌದೇ? ದಯ ಪಂಡ ಗಿಡಿ ಕೊಡಪುಂಡು. ಅಂದ? ಅಂದಂದು. ಅಪ್ಪ ಬಸ್ ಪಿದೆ ಪಡೋಚಿದ್ದಾರೆ ಅನ್ಕೊಂಡು. ಕಂಡಕ್ಟರ್ಗೆ ಟಿಕೆಟ್ ಕೊರ್ರೆ ಸುಲಭ ಆವಡು. ಅರ್ಥಾಂಡ ಬೊಕ್ಕ ವಿಮಾನ ನಂಗೆ ಪನ್ಯಾರ ಸುಲಭ ಇತ್ತೆ ವಿಮಾನದ ಟೈರ್ ಇತೇ ಇಲ್ಲಿ ಅತ್ತ ಅವೇ ನಮ್ಮ ರಿಕ್ಷಾ ಬಸ್ಸುದ ಕಾರ್ದ ಪೂರ ಟೈರ್ ಏತು ಮಲ್ಲೆಂಡುದಲ್ಲ ಈತಿ ಎಲ್ಲಿಯ ಟೈರ್ ನಿಕ್ಲು ಆತ 200 300 ಜನ ಎತ್ತೊಂದು ಪೋಡುದ ವಿಮಾನ ಗೊಂಜಿ ಸಾಮರ್ಥ್ಯ ಎತ್ತು ಪೋಡು. ದೂರೊಡ್ದು ತೋಜುನತಿ ವಿಮಾನದ ಟೈರ್ಲ ಮಲ್ಲಂಡಿ. ಅಂದ? ಅಂಚೆತ ಒಂಜಿ ಬಣ್ಣ ಸರಿ ಬಾವೈ. ಓ. ವಿಮಾನ ಪನ್ಯಾರ ಸುಲಭ. ಅಂದ್. ಮೂಜಕ್ಷರ ಅತ್ತ. ಓ. ವಿಮಾನ. ಅಲ್ಲ ಏನ್ ತೂಲ ಐದು ನಿಕ್ಕ ಪಂತುಲೆತ್ತ ವಿಮಾಲ ಮೂಜಕ್ಷರ ಅವಲ ಸುಲಭತ್ತ. ಅದು ವಿಮಾನ ದೇಶ. ಓಯ್ ಉಂತು ಅಲ್ಪ ಲೇಟ್ ಆಪುಂಡು ವಿಮಾನ. ಬೊಕ್ಕ ಇತ್ತೆ ಮಾತ ದುಂಬುದ ಲೆಕ್ಕ ತರೆ ಕೊಡಪೇರ ಗಿಡಿ ಮಾತ ಬರ್ಪುಜಿ. ಅದೇನೆ. ಸುದರ್ಶನ ಚಕ್ರ ಇಜ್ಜ ಅವಳು ಮಿತ್ತು ವಿಮಾನದ ಇತ್ತು ಸುಯ್ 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 ತಿರ್ಕೊಂಡು ಸಾಧಾರಣದ ಮಂಡೆ ಉರಿಯುವ. ಅವು ಫ್ಯಾನ್ ವಿಮಾನದ ಗಾಳಿ ಬರ್ರೆ. ಅಂದ? ಹಾ. ಅವ. ಅಂದೆ. ದಾ ಬೊಕ್ಕ ಒಂಜಿ ಇಂದು ಒಂಜಿ ನೆನೆ ಪುಡಿ ಮಂಡೆ ಹಿಡ್ದಿವ ನೋಡು. ದಾಯ್ತ. ಹೋಗುತ್ತುಂಡ ವಿಮಾನೋಡು ನಮ್ಮ ಪೋಯಿಸಾತಗ್ ಒಂಜಿ ಸ್ವಲ್ಪ ಸ್ವಲ್ಪ ದಾತ ಪರಿಹಾರ ಮಾತ ಕೊರ್ಪೇರು. ಏರು ಆ ಪೊಂಜನಕಲ್ ಮಾತ ಬಿಮ್ಮಗು ಪೂರ ಕೆಂಪು ದೇನು ಮುಟ್ಟ ದಾದ ದಾದ ಐತ ಉಲ ಈಗ ಕಡಪೆ ಅಲ್ಲ ದೀತಾನ ದಿನ ಪುಂಡು. ಆಯ್ನ ಡ್ರೆಸ್. ಆ ಪರಿಯರ ಕೊರಿಯರ್ ಅಂದಾಂಡ ಅಕ್ಕಲ್ ಕೊರಿಯರ್ಂದು ಪರೋಡ್ಚಿ ನೀ ಕರ್ತಾಂಡ. ಪರವಡ್ಚಿ ಒಂಚೂರು ದೆತೊನ. ಕೊರ್ಪಿನ ಲೆಕ್ಕದತ್ತಿ ಟೈಟ್ ಆಪನದ್ದಲ್ಲ ಕೊರ್ಪಿಜೇರಿ. ಅಂದ್ ಟೈಟ್ ಅದು ಬೊಕ್ಕ ಈ ನಾನು ಅವಳು ಪೋದು ಓಟೆ ಬಾಯಂಡ ಅಡ್ರೆಸ್ ತತ್ತದು ಈ ಸ್ಟಾಪ್ ಜಪುನೆ ಕುಡೊಂಜಿ ಸ್ಟಾಪ್ ಹೋದು ಜತ್ತ ನಾನು ಪೀರಾಲ್ತಿರ ಅಲ್ಪ ರಿಕ್ಷಾ ಮಾತ ಇಜ್ಜಿ ಮಾರೆ. ಎಂಚಿನ ಮಾಮ ಎಂಟ ದಾನೆ ಬಸ್ ಇಟ್ಟು ಪೋಪುನ 13 ನಂಬರ್ నువ్వు ಅಲ್ಪ ಅಲ್ಪ ಸ್ಟಾಪ್ ಚೇಂಜ್ ಆಯ್ರಿ. ಜಾಗ್ರತೆ ಅಂತ ಉಂಟು. ಇಂದೇ ಮಾಮ ಒಂಚೂರು ಪತ್ತೊನ. ಪತ್ತೊನ್ ಈ ಪೋಪಿನತ್ತ ಪೋಯ್ ಬೊಕ್ಕ ವಿಮಾನೋಡು ಪೊಗ್ಗಿ ಸಾತು ಗುಂಡತ್ತ ಅಕಲ್ ಬೆಡಿ ಬತ್ತ ಬೆಡಿ ಮತ ಪತ್ತೊಂದು ಪೋಯರು. ಬೆಡ್ಡಿ ಪತ್ತೊಂದು ಓಡಿ ಎಂಚಿನವು ಕಡಿಕು. ಅವ ಬೊಕ್ಕ ಆಯೆ ವಿಮಾನದ ಡ್ರೈವರ್ ಪೊಗ್ಗಿ ಸಾತಿಗೆ ಆಯನ ಕಾರ್ ಪತ್ತೊಂಜಿ ಅವ ಕಾರ್ ಪತ್ತದು ಒಂಜಿ ಆಯನ ಆಶೀರ್ವಾದ ಮತ್ತದೇ ತೋನು ದಯಪಂಡ ಮೇಯ್ನ್ ಆಯ್ ಓಟೆ ಛೇ ದಾಸಪ್ಪೆ ಆಪೆದ ಮೇಯ್ಟಿ ಪೋಯಿಂದಲ್ಲ ಅಂಬಿದಾನೆ. ಜೋಡುಂಡಿ ಜೋಡುಂಡಿ. ಛೇ ಅಂಬಿಯನ ಸಾವು ಕರಿಪೇರ ಇಂದ ಬರೋಣ ದಾಯ ಆತ ದುನ್ನದ ಜೋಡು ಮಾತ ವಿಮಾನೋಡು ಮಾರೆ ವಿಮಾನೋಡು ದುಂಬೆ ಅಕ್ಕಲು 35 ಕಿಲೋ ಜಾಸ್ತಿ ಕೊಂಡು ಪೂಜೇರು ಈ ನಿನ್ನ ಜೋಡೆ ಸಾಧಾರಣ ಒಂಜಿ 15 ಕಿಲೋ ಉಂಡು ಅಂತ. ಬೇತೆ ಇಜ್ಜೇಡ. ನಿಕ್ಲ ಪಂಡೆ ಕಾಪುಜಿ ಏತ್ ಉಂಡು ನಡತ್ತಾರೆ. ಅದೇ. ಏನ್ ಕಾಪುಜಿ ಮಾಮ? ಲಿಂಬು ಸರ್ಬತ್ ಓಡ. ಏನ್ ಕಾಪುಜಿ ಮಾಮ? ಈ ಎಂಚಿನ ಮಾರೆ ಎಂಚಿ ಅಕ್ಕಡಿ ಜವನಿಂದ ನಿಕ್ಕು ತುಂಬೇರೆ ಅಪ್ಪ ಎಂಚಿ ಬಿಡು. ಅವ ಬಚ್ಚಿರಿ ಒಂಚೂರು ದಿನ ಇಲ್ಲ ಕಾಪು ನಮ್ಮ. ఉందా ಒಂಜಿ ಬೆಲೆನ್ ಪೊಡಿತೆ ಇದು ಬೈ ಪೋದು ಪಿರ ಬಣ್ಣಾಗ ಎನ್ನ ಬೊಡಿ ಬೊಡಿದಿಗೆ ಒಂಜಿ ಪುಸ್ತಲಿಕ್. ಪುಸ್ಲಿಕ್. ಪುಸ್ಲಿಕ್ ಬಿಮೋ. ಲಿಪ್ಟಿಕ್ ಯಾವ ಬಿಮೋ ಗಾಡ್. ಆ ಲಿಪ್ಸ್ಟಿಕ್. ಅಂದ್. ಕನಪತ. ಕೊನಕ ಒಂಜೇವ. ಒಂಜಿ ಒಂಜಿ ಅವು ಅವ ಅವು ಬಣ್ಣ ಒಂದು ಬಣ್ಣ ಒಂಜಿ ಕೇಸರಿ ಒಂಜಿ ಬಿಳಿ ಒಂಜಿ ಹಸಿರು ಮೂಜಿ ಬಣ್ಣದ ಕಣ. ಸ್ವಾತಂತ್ರ್ಯದ ಮೂಲೆ ತಿಕ್ಕೊಂಡು ಅವು ಅವು. ಅವು ಬಾವುಟ ಅನ್ಬುನಿ ಆಹಾ ಲಿಪ್ಸ್ಟಿಕ್ ಅವ. ಅವು. ಪೊಯ್ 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 ಐರ್ದು ಐರ್ದು ಬೊಕ್ಕ ಎನ್ನ ಮಗೆ ಐತೆ ಒಂಜಿ ರಡ್ಡು ಮೂಜಿ ಪಟ್ಟಿ ಕೊಡ್ತೆ ಮಾರೆ ಬೋಡು ಬೋಡು ಅಂಡದಂದು ದಾ ಅಶೋಕ ಇಂದು ನಾನ ಈತೆ ದುಬೈದ ರಡ್ಡು ಕರಿದು ಬಣ್ಣಗ ಮುಳು ಪಿಯ್ಯಗೆ ಮತ್ತೆ ಕಂಡ ಬಟ್ ಏಟ್ ಆತನ ಮಾರೆ ಒಂಜಿ ರಡ್ಡು ಗೋಣಿ ಪೊಯ್ಯ ಆತನ ಅಂದ ಓಟೆ ಬೂರುವನ ಪೊಯ್ಯೆ. ಒಯ್ಯ ನಿಮಾಂಡ್ ಕೊನಾರ ಬಿಡ್ಪೇರು. ಹಾಂ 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 ಹಾಂ. ಏನ ಇಂಚಿನ ಅಲ್ಲಿದಾಕ್ಲಿ. ಹಾಂ ಒಂಜಿ ಕೊಡು ಒಂಜಿಯ ಅಯ್ಯೋ ಎನ್ನ ಮಗಕ್ಕೆ ಒಂಜಿ ಒಂಜಿ ಕನ್ನಡದ ಒಂಜಿ ಬೊಗ್ಗಿ ಬತ್ತೊಂದಲ್ಲ ಅಲ್ತು ಬಣ್ಣ. ಬೊಗ್ಗೆತ್ತಿ ಮಗ್ಗಿ ಪುಸ್ತಕ ಮಗ್ಗಿ. ಮಗ್ಗಿ ಹಾಂ ಒಂಜಿ ಕಾಣಲ್ಲ ಅವ. ಹೌದು ತುಕ. ಹಾಂ. ಇದು ಏ ಮಾಮು. ವಾ? ಈ ಕಂಡೋಡು ನರ್ತೆಪ್ಪ. ಸಕ್ ನೀಕ ದುಬೈಗೆ ಹೋಪಿನಾಗ ನರ್ತದೆ ಮಾರೆ. ನರ್ತೆ. ನರ್ತದ ಸುದ್ದಿ ಎತ್ತನ ಕರಿವಾರ ನೀಕ ನೆರ್ತೆ ಹಾಂ ಅವೇ ಬೆಚ್ಚಿಡ್ಬೋದು ಸೀದಾ ಪರ್ತೆ. ಅದೇ ಮಾಮು ನೆಟ್ಟು ತೋಟಡು ಮುಗುಡುಪ್ಪ. ಚೆಕ್ ಮುಗುಡು ಮುಸುಂಟುದೆ ನಿಕ್ಕ ಮುಗುಡ್ದ ಏಮೆ ಅವಳು ಬೂತಾಯಿ ಉಂಡು ಲಾಯಕದ ಬೂತಾಯಿ ದುಬೈಡ್ ಅವ ಹಾಂ ಬೂತಾಯಿ ಬೊಕ್ಕ ಬೊಲ್ಲೆ ಬೊಲ್ಲೆಂಜಿರಿಯ ಬಾರಿ ಲಾಯಕ ಬರ್ಪುನ ಅವಳು. ಮನ ಪೋಪುನ ಮಾರೆ ಮುಲ್ಪತ್ತ ನಿಕ್ಲು ಒಯ್ಟು ಒಯ್ಟು ಎಲ್ಲ ತೊಂದು. ವಿಮಾನ ಪೋಯರ ಬುಡ ಯಾನು ವಾಚ್ ಬೇಂಡ ಪಂತೇನು ಅವ ಮುಂದೆ ಮೂಲೆ ಇಂಚಿ ಪೋಯಿ. ಅತ್ತೆ ಮಾಮು ಇತ್ತ ಒಂಜಿ ತೋರದ ಕಂಗಡು ಒಂಜಿ ತಾರ ಎತ್ತುಂಟು. ಒಂದಿ ಏ ಮಂಗ ಅವು ತಾರೇನೆ ತಾರೆ ಇಡ್ಬೇಕ ತಾರೆ ಒಂದು ಎಂಜಿನ ಬೊಕ ಬಚ್ ಪೊಯ್ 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 ಇದು ಬೊಕ ಅಶೋಕ ತಂಜಿ ಬಣ್ಣಗ ಅವೇ ರಡ್ಡು ವರ್ಷ ಬಣ್ಣಗ ಇಂದು ಬಿಸ್ಕೆಟ್ ಕನ್ನಲ್ಲ ಅವ. ಅವಂದು ಬಾವ ಬಣ್ಣ ಹಾ. ಪಂಡ ನೆರೆ ಕರೆದಾಗಲೇ ಬರ ಕೊರ್ರೆ ಅವನ ಬಿಸ್ಕೆಟ್. ಓ ಯಾನು ಪಾರ್ಲೇಜಿ ಬಿಸ್ಕೆಟ್ ಬಣ್ಣತ್ತು ಈ ಬಂಗಾರದ ಬಿಸ್ಕೆಟ್ ಕಾಣ ಅಂತ. ಬಂಗಾರದ ಬಿಸ್ಕೆಟ್ ಕಣ ರಿಮಾಂಡ್ ಬಿಡ್ಪೇರಿ. ಉಡ್ಜಿನ ಮಲ್ಲೇಜಿ ಕಕ್ಕುಸ್ತ ಉಲಾಯಿ ಪೋದು ಐನು ತುಂಡು ಮಲ್ತದ್ದು ನಿಂಗಲ ఒక ಮೂಲ ಕಂಡೋಡು ಬತ್ತದು ಕುಳ್ಳುಲ ఒక ಐನು ಕೋಲ್ಡು ನಮ್ಮ ತೆಲಪದ ಮತ್ತೆ ಬಂಗಾರದ ಎತ್ತೊನ್ ಗಣಮ್ಮ ಅವ ಅರ್ಥಾಂಡ. ಹಾ ಬೊಕ ಕಕ್ಕೆರ ಹಾರ್ಪುಂಡ. ಕೆಲವು ಉಬಾರ್ಗು ಬರುವ ಇಡಿ ಅರ್ಪ. ಓ ಪಿಂಡದಿಯ ತಿನಿಯರ ಬರ್ಪಿನ ಕಕ್ಕೇನ ವನ್ಯತ್ತು. ಬೊಕ ಇಂದು ಕಕ್ಕೆರ ಬರ್ಪುಂಡ ಅಂದ್ಕೇನೆ. ಕಕ್ಕೆರೆ ಇಮಾಂಡ್ ಕಕ್ಕೆರೆ ಬರ್ರೆ ಆನೆಂಜಿನ ಜೀಪುಡು ಬೋಪುನ ಕೊಕ್ಕಡ ಬೋಪುನ. ಆ ಒಂಜಿ ವೇಳೆ ಕಕ್ಕೆರೆ ಬತ್ತನಂದಾಂಡ ಒಂಜಿ ತೊಟ್ಟೆ ಬತ್ತವನು ಪ್ಲಾಸ್ಟಿಕ್ ಐಕ ಕಕ್ಕವ. ನನ ತೊಟ್ಟೆಡು ಕಕ್ಕದ ದಕ್ಕನಾಗ ನಮ್ಮ ಜಾಲದಂಚಿ ದಕ್ಕೊಡ್ಸಿ ದೂರ ದಕ್ಕಲ ಜಾಲದಂಚಿ ದಕ್ಕನ ಬೊಕ ಯಾನೆ ದೆಪ್ಪಡವ ಇನ್ನು. ನಿಕ್ಲೆ ಎಕ್ಕಡೆ ಪಂತಾನು ಈ ಓಡಿ ಏತು ದೂರ ಉಂಡು ಓಡಿನ ಪೋಯಿ ವರ್ರ ಅಲ್ಪ ಹೊರ್ತಾಂಡು. ಪೊಯ್ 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 ಅಮ್ಮ ಸಾಕಾದ ಬೋಡು ಮಾರೆ ಈ ಒಂಜಿ ದುಬೈ ಬಿದ್ದಾಡ್ದು ಎಂಕೂರು ಇದ್ದಾನೆ ಕಾಂಡು ಅಬ್ಬಾ ಓ ಅಶೋಕ ನಾನು ಸಮ್ಮಲೆ ಪಂಡೆಂದು ಎರವಲ್ಲಿ ಅವು ಅಮ್ಮೆ ಪನೋಡ ಇನ ಪಾತೆರ ನಾನು ದುಬೈಗೆ ಎತ್ತಿ ಸಾತು ಒಂಜಿ ಕಾಕಜಿ ಮತ್ತೆ ಬರೆಯಲ್ಲ ಅವ. ಕಾಕಜಿ ಬರಿಪು ನೆಂಜಿನಿ ವಾಟ್ಸಪ್ ಮಲ್ಪು. ಅವು they ಮಾಮು ನಮ್ಮ ಇಲ್ಲದ ಲೆಕ್ಕ ನಿಂಡಿ. ಏ they ಉಕ್ಕುಳ್ಳೋರ ಒಂಜಿ ನರಮಣಿ ಲೆಕ್ಕ ಏಳು ನರಮಣಿ ಇಪ್ಪುವರಿಗೆ ಅಂಚನೆ ಒಂಜಿ ಇಲ್ಲದ ಲೆಕ್ಕ 14 ಇಲ್ಲು ಪುಂಡು ಲೋಕೋಡ ಗೊತ್ತುಂಡ. ಅತ್ತೆ ಅಪ್ಪ ನಮ್ಮ ಇಲ್ಲದ ಲೆಕ್ಕ ನಿಂಡುಂದು. ಎಂಚಿನ ನಮ್ಮೆಲ್ಲ ಕನಪು ನಮ್ಮನೆಯಲ್ಲೊಂದು ಎಂಜಿನ ತಿರ್ಗು ತಿರ್ಗದು ಕೂಡ ವೈದ್ಯ ನೀಡೇಗೇನ ಬೊಕ್ಕ ಎಂಜಿನ ನಿಕ್ಲೆ ಸ್ವಯಜ್ಜ ಮಾರೆ ನಿಕ್ಲೆ ನಿಕ್ಲೆಗೆ ಎಣ್ಣೆ ಇದ್ದಾರೆ ಪರಕೆ ಬಾಕಿ ಉಂಟು ಇಡೀ ಬೈಲ್ದೆ ಬಲಿ ಬರ್ಪಾಯಿ ನಂದಿ ತುಂಬೆ ಹುಷಾರಿಜ್ಜಿ ಮಾರೆ ಸೊಂಟ ವೇನೆಡ್ ತಡೆ ಇರತಿರ್ಜಿ ದಾಸಪ್ಪೆ ತಿಕ್ಕು ಎಂತ ಬತ್ತೀನಿ ನಮ್ಮ ಅಯ್ಯ ಪೋಪಿನ ಹೊರ್ತಾನ್ರಿ ನಮ್ಮ ಪೊಯ್ ಇದು ಬ್ಯಾಗ್ ಎಂಡ ಉಂಡದ ತುಂಬ ಮಾರಿ ಬರ್ತನೆ ಪೋಪುಣದು ದುಬೈಗೆ ಈಗ ಎಂಡ ತುಂಬದ ಎಂಕಲ ಗೊತ್ತುಂಡ ಹಾಂ ಪಾಡು ಪೊಯ್ ಇತ್ತೆ ಆಯ ದಾಸಪ್ಪೆ ಪೋಪಿನ ಹೊರ್ತಾನ್ರಿ ಆಯ ಪೋದುಪ್ಪೆ ಆಯನ ಬೇಲೆದೆ ನಮ್ಮ ಸೀದಾ ಪೊಯ್ ಬಲೆ ಪೊಯ್ ಬಲೆ ಪೊಯ್ ಪೊಯ್ ಫುಲ್ಲೆ ಪೊಯ್. ಇಕ್ಲೋಡಿಗೆ ಮಾತಿರಲ್ಲ. ಸೈತೇ ಪೊಯ್ ದಾಸಪ್ಪ ಇದಾನೆ ಲೇಟ್ ಆಯ್ನಿ. ಲಕ್ಕನಾಗ ಲೇಟ್ ಅಂದೆ. ಅಯ್ಯೋ, ನನ್ನ ಇನ್ನಿದಾನೆ ಮಾತಾಪುಂಡ ಮಾರ್ರೆ. ಅಶೋಕ ದೇವರ ದಿಲೆ ಕಾಪುಂಡು ಬಲೆ ಪೋಯ್. ಲೈದಾದ ಅನ್ಕೊಂಡು ಒಂಜಿ ಬಾಟ್ಲಿ ನೀರು ಕೊರ್ಲಿ. ಕೋಲ್ಡ್ ವಾರ್ಮೆ? ಕೋಲ್ಡ್ ಲವ್ ವಾರ್ಮ್ ಲವ್ ನೀರು ಬರ್ನಾಂಡು ಇರುವಾರು ಬಾಯ್ತಾ. ಹಾಂ, ನೀರು ಬೇಡ. ನೆಕ್ ಬಾಡಿ ನಾವೇ. ಹಾಂ, ಪನ್ನಿಲಕ್ಕೆ ಇನ್ನು 60 ದುಬೈ ಬೇರೆಗೆ. ಒಂದು ಈರೆಗೆಂಚು ಗೊತ್ತಾಯ್ತು. ಶ್ಯಾ, ಮೊಬೈಲ್ ಇಡೀ ಆನನೇ ಸುದ್ದಿ ವಾಟ್ಸಪ್. ವಿದೇಶ ಪ್ರಯಾಣ ಸುಖಕರವಾಗಿರಲಿ ಇಂದು. ಯಾನ್ ಇಲ್ಲ ಒಂದು ತೀಯೆ. ಆತ. ಯಾನ್ ಬೇಕು ಅಲ್ಪರ್ದೆ ಬರ್ತೀನಿ. ಇಲ್ಲ ಅಲ್ಲಾಡ್ದೆ. ಇಲ್ಲ ಅಲ್ದ ದುಬೈ ಹಿಡ್ದು. ಅಂದ ಹೌದಾ? ಅರ್ಜೆಂಟ್ ಅರ್ಜೆಂಟ್ ಬೈದಿಂಡೆ. ಅವು ಕರ್ನಾವರ ಪೋಯೆ ಕೋಡೆ ಬರ್ತೀನಿ. ಹೌದಾನೆ, ಅಮಾಸರೋಡ್ ಬರ್ತೀನಿ, ನಾಲ್ ದಿನ ಕುಳಿದು ಬರ್ರ ಆಯ್ಜಾ. ಯಾನ್ ಕೋಪಾಡ್ ಬರ್ತೀನಿ. ಆ ಪಗ ವಿಮಾನೋಡ್ ಬರ್ತೀನಿ ಅತ್ತು ಕೋಪಡ್ ಬರ್ತೀನಿ. ಶ್ಯಾ, ಅಂಚತ್ತಿ ವಿಮಾನ ಬಣ್ಣ ಕೋಪಾಡ್ ಬರ್ತೀನಿ ನಾನು. ಆ ಪಗ ವಿಮಾನೋಡ್ ಬಣ್ಣಗ ಇರು ಒರಿಯೇನ ಅಂದತ್ತ. ಜಪ್ಪ ಜನ ಇದ್ದೀರ ಹೌದೇ. ಈತ ಮಲ್ಲ ಜೀವನು ಆತ ವಿಮಾನ ಕಣ್ಯಾರ ತೀರುವ. ಅವು ಮಲ್ಲ ವಿಮಾನ. ಹಾ, ಹಾ, ಹಾ. ಮಲ್ಲ ವಿಮಾನ ಬರ್ತೀನಿ. ಆತ. ಎಂಕ್ ದಯ ಗೊತ್ತುಂಡಿ, ಎಂಕ್ ಅಲ್ಪ ಭಾರಿ ಕೋಪ ಬರ್ತೀನಿ. ಯಾನ್ ಬಂಡಿಲಕ್ಕೆ ಕೇಂಜಿ. ಏರು? ಸೇಕನಾಗ್ಲಿ. ಅದು ಮಾರ ಪೋದು ಒಂಜಿ ವಾರ ಅನ್ನಾಗ ನಿಖಲ್ ಪಣ್ಣ ಕೇನು ಹಾಕಲಿ ಅವಳು ಅಕ್ಕಲ್ ಪಣ್ಲೇಕತ್ತ ನಮಗೇನೋಡಾಯ್ನಿ. ಅಂಚತ್ತಿ ಏನಲ್ಲಿ ಐದಿನ ಹಾಕಲಿ. ಒಯ್ಕಿ. ಯಾನಲ್ಲಿ ಕಬಡ್ಡಿ ಕೋಚಿಂಗ್ ಇಲ್ಲ ಐದಿನ ಹಾಕಲಿ. ಹಾ ಹಾ ಹಾ. ಅಕ್ಲಿ ಯಾನ್ ಬನ್ಲೆಕ್ಕೆ ಕೇಂಜೀರು. ಹಾ ಆಯ್ತು, ಇರ ಪಾತೆ ರೆಡ್ಡಿ ಅಪ್ಪ ಇರು ಒಂಚೂರು ಬಿದಾಯಿ ಬಲೆ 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 ಇವ್ರು ಪಾತೆ. ఒక ಈ ಜೀವನ ತುಂಡು ಅರಬಿನಗಲು ಬೋಡಿ ಬಂದ ಕುಳ್ಳುವರೆ. ಇಂಚತ್ತಿ ಯಾನ್ ಕಬಡ್ಡಿ ಕೋಚಿಂಗ್ ಕಲ್ಪಾರ ಪೋಯ್ನೆ. ಯಾನ್ ಕಬಡ್ಡಿದ ಚಡ್ಡಿ ಬನಿಯಾನ್ ಬಾರ್ದು ಗ್ರೌಂಡ್ ಉಂತುದೆ. ಅಕ್ಲ ಬಂಡೆ ಒಂದು ಡ್ರೆಸ್ ಮಾಡೋದು ಅಲ್ಲ ಇಂದು ನೈಟಿ ಮಾಡೋದು ಐದೇರು ವಾಲಮನೆ ಬಂಡೆಲ್ಲ ಬಾರಿಗೆ ನೇಜ್ಜೇರು. ಬೊಕ್ಕ? ಬೊಕ್ಕ ಯಾನ್ ಉಂಡತಿ ಮೆಲ್ಲಗ್ಲಿ ಇಂಚೆ ಮುಟ್ಟಿ ಬಲ್ತು ಒಂದು ಬತ್ತೆ. ಓ ರಾಮ, ಅಲ್ತಿರ್ದಿಗೆ ಮುಟ್ಟ. ಅತ್ತಿ ಅಲ್ಪಾರ್ದ ಅಡೇನಿ ಕುಡ ಫೋನ್ ಬಂತೇರ ಅಕ್ಲಿ ಎಂಜಿನ ಕುಡ ಈ ಬರೋಡು ಒಂದು ದಾಯ ಗೊತ್ತುಂಡಿ. ಅಕ್ಲಿ ಇಂಚೆ ಮುಟ್ಟುದೆ ಅನ್ ಬತ್ತದ್ದೆ ಅವು ಎಂಚ ಅಂದ್ ಕಲ್ಪದ ಕೊರಡು ಒಂದು. ಅಕ್ಲಿ ಏನಿದ್ದೀನಿ ಮುಟ್ಟುದು ಗೊಬ್ಬುನ ಒಂಜಿ ಗೊಬ್ಬುಂಡ ಅದು ಜೋಕುಲು ಗೊಬ್ಬುನ ಅವು ಏನಿದ್ದೀನಿ ಅಂದ. ಎಂಚಿನ ಸಾವ ಎಂಕು ಗೊತ್ತು ಜಪ್ಪ ಅಂಡ್ ಅಕ್ಲೆ ಕಲ್ಪಾರ ಏನಾರ್ದು ತೀರಂದು. They ಓ ಮಾಮು ಬರ್ಪುಜರೆ ಮುಳು ಫ್ಲೈಟಿಗೆ ಲೇಟ್ ಅಂಡಿಯೇ ಈ ರೆಂಚಿನ ಅಕ್ಲ ñಕ್ಕ ñಕ್ಕ ಬಾತಿರ್ನಲ್ಪ. ಏ ಬರ್ಪೆ ಬರ್ಪೆ ಮಾರೆ ಉಂತು ಆಯ್ ದುಬೈಗೆ ಹೋಪಿನಿ ಒಂದು ಬಾರಿ ಅಮಸರ ಉಡ್ಲಿ ನೀರಿಗೆ. ಅಂದೆ ಅತ್ತೆ ಏರ್ಪೋರ್ಟ್ ಮುಟ್ಟ ಪೋಪು ನಾನು ಯಾನ್ಲ ಬರ್ಪೆ ಯಾನ್ಲ ಅಂತ ಫ್ರೀ ಇತ್ತೆ ಅಂದೆ. ಏರಿ ಈರು ಯಾನ್ ಕಾರ್ಡ್ ಬೋಪಿನಿ ಅನ್ನ ಟಿಪ್ಪಾರ್ಡ್ ಬೋಪಿನಿ ಅತ್ತು ನೀನು ಹೋಯ್ತು ಹೋಗಿನಿ ಬತ್ತೆ ಬತ್ತೆ. 60 ಬಿಟ್ರೆ ಏರ್ಪೋರ್ಟ್ ಬಂದುಲ್ಲರ ಅಂದತೆ. ಅಂದು ಹಿರಿಗೆಂಚು ಗೊತ್ತು. ಈ ಪ್ರಪಂಚೋಡು ನೆಕ್ ದುಂಬುದಾದ ಉಂಟುಂಡ ಇತ್ತೆದಾದ ಒಂದುಂಡ ನನ್ನ ದುಂಬುಗುದಾದ ಆಪುಂಡ ಅವು ಪೂರ ಇಂಕೊತ್ತುಂಡು. ಅಂದ. ಈರ್ನ 60 ತೂದಾವಡೊಂದು ಉಜ್ಜಿ ಈರ್ನ ಮೋನೆ ತೂನ ಗೊತ್ತಾವು. ಏ ಇದೇ ಬಲೆ ಇದೇ ಬಲೆ ಗಮ್ಮತ್ತುಂಡು ಇದೇ. ಲೇಟ್ ಅಂಡಿಯೇ ಬರ್ಪುಜರೆ. ಏರ್ಪೋರ್ಟ್ಗೆ ಬುಡಿಯರೆ 3 ಜನ ಪೋಂದುಲ್ಲಾರ. ಈರು ಈರ್ನ ಬಾವೆ ಈರ್ನ 60 7 ಗಂಟೆಗೆ ಫ್ಲೈಟ್ ಅತಿ. ಅಂತ. ಆಡು ದೇವರ ಅಲ್ಪಾಡು. ಏ ಇದೇ ಬಲೆ ಇದೇ ಬಲೆ ಗಮ್ಮತ್ತುಂಡ್ಯಾ ಬಲ್ಲೆವರ. ಹೊರ ಬಲೆ ಮಾರೆ ಬೇಗ ಎಂಚಿನ ಮಾಮು ಈತ್ ಬರ್ತು ಲೇಟ್ ಆಪುಂಡಿ ಅಲ್ಪ ದಾಲಜಿಂದ ಈ ದುಬೈಗೆ ಹೋಪಿನ ವಿಷಯ ಮಾತ ಈ ಜನ ಗೊತ್ತಾತನು ಏರ್ ಬನ್ನಿ ಆ ಜನ ಏರಿಂದ ಏರೇ ಗೊತ್ತು ಅವಳು ಎಂಚ ಗೊತ್ತಾಯ್ನ ಇಂಚ ಎನ್ನ ಮೋನೆ ತದ್ದು ಗೊತ್ತಾತನಿ ಆ ಜನ ಅಂದ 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 ಒಂದು ಅಮ್ಮೆ ರಥ ಅಂದ ಅಂದ ಅಮ್ಮೇರೆ ಅಮ್ಮೇರೆ ಅಣ್ಣ ಎನ್ನ ಅಮ್ಮೇರ ತುಂಬ್ಯಾನ ಅಮ್ಮೇರೆ ಗೊತ್ತಾಂಡು ಒಂದು ಗುರುಜಿ ಸ್ವಾಮೀಜಿ ಶೇ ಪಾವ್ ಭಾಜಿ ಎಂಚೆ ಬಾಜಿ ನೀನು ಹೋಟೆಲ್ ಹೋಯ್ತು ಪೂರಿ ಬಾ ಎಂಚಿನ ಬಾವಾಜಿ ಬಾವಾಜಿ ಇರೆ ನೆಂಚಲ್ಲಿ ಇಪ್ಪುಡು ನಿಂಗೆ ಅಂದಾಜ ಒಂದಿಜ್ಜಿ ಒಂದು ಇಂಬಿ ಇತ್ತೆ ದುಬೈಗೆ ಬಿದಾಡೊಂದುಲ್ಲಿ ಇತ್ತೆ ದುಬೈ ಗಾಡಿ ಎಂಚೆ ಒಂಜಿ ಪೊರ್ಲುಡಿ ಎತ್ತುವೆನಾ ಅತ್ತ ಆ ಅಲ್ಪ ಉದ್ದಾರ ಆವೇನಾ ಅತ್ತ ನೆಲ ಸಂತಾನ ಅದು ಬೋಪೇನಾ ಎಂಚಿನ ಅಂದ್ ಒಂಜಿ ಪಂಡದ ಬಿಡ್ಲಿ ಆಯ್ ಪಿದೈ ದೇಶಕ್ಕೆ ಪೋದು ಎಡ್ಡೆ ಆಪೇನ ಹಾಲಾಪೇನ ಐನು ಮೂಲು ಪಂಡ್ರೆ ಅಪ್ಪುಜಿ ಕಟ್ಟೆದಲ್ಪ ಪಂಡ್ರೆ ಒರಿಯೇ ಮಗಿ ಅದಾ ಅತ್ತಿ ಎಂಕರಟ್ ಪುಂಜೋಕುಲು ಇರೆ ಗತ್ತಿ ಆಜಂಟಗೆ ನಾನು ಅಂದಂದು ಎಂಕೋರಿಯ ಮಗಿ ಬೊಕ ಹಾಲು ತೀರ್ದಲ್ ಎಡ್ಡಾಂಡು ಅವು ತೀರ್ನ ಎಡ್ಡಾಂಡ ಅತ್ತಪ್ಪ ಒರಿಯ ಮಗ ಏನು ಎಡ್ಡಾಂಡು ಅಂದು ಬುಕ್ಕ ಬಂಗಾಪುಜ ಜಿಲ್ಲೆ ಎಂಕಾಯನ ಬಂಡದ ಬಂಗಾನಿ ಹ್ಞೂ ದುಬೈಗೆ ಪೋಂದುಲ್ಲ ಸುರು ಪೋಂದುಲ್ಲ ನೇತಾ ಅಂದೆ ಅಂದು ದುಬೈಗೆ ಬೇಸೂರು ಬೋಪಿನಿ ದುಬೈ ದಕ್ಲಿಗೆ ಇಂಚಿನ ಸಾರ ಗಟ್ಲೆ ದಿನೊಟ್ಟು ಬರ್ಪುಂಡು ಹ್ಞೂ ಭಾರಿ ಜಾಗ್ರತೆ ಮಲ್ಪೋಡು ಹ್ಞೂ ಮಸ್ತ್ ಅಡೆತಡೆ ಪೂರ ಬರೋ ಸಾಧ್ಯತೆ ಉಂಡು ಅಡೆ ತಡೆ ಬಂಡ ಅಡೆತಡೆ ಪಂಡ ಇತ್ತೆ ಇಮಾನು ಮಿತ್ತಲೆ ಪೋಪುನೆತ್ತ ವಾ ಪೊರ್ತುಡು ವಿಮಾನದ ಚಕ್ರದ ಗಾಳಿ ಪೋಂದು ಬಂದ್ರೆ ಸಾಧ್ಯ ಏ ಅಂತತಿ ಗಾಳಿ ಪುಂಡ ಅಲ್ಪ ಗಾಳಿ ದಿಂಜೋ ನಿಂಚಿ ಗಾಳಿಡಿನೇ ಪೋಪುನೆತ್ತಯ್ಯ ಅಲ್ಪ ದಿಂಜ ಹಾ ಬುಕ್ಕ ವಿಮಾನ ಜಪ್ಪೆ ರಾಣಗ ವಿಮಾನದ ಬ್ರೇಕ್ ಫೈಲ್ ಆದು ಎದುರುದ ಗೂಡಂಗಡಿಗೆ ಗುದ್ದುನ ಸಾಧ್ಯತೆ ಎಲ್ಲ ಉಂಡು ಮಾಮು ದುಬೈದ ಏರ್ಪೋರ್ಟ್ ಗೂಡಂಗಡಿ ಉಂಡ ಉಂಡು ನಿಕ್ಕು ಗೊತ್ತಿಜಿ ಹೊಸತದ ಉಪ್ಪು ಓಪಿನಿ ಉಪ್ಪು ಹಾ ಬುಕ್ಕ ಬೇರೆ ಆಮೇಲೆ ಬೇರೆ ಎಂದು ಪನ್ಪುಂಡು ಹಾ ಈರ್ನ ಮಗನ ಪಂಡದು ಇರಗದಾಲ ಪ್ರಯೋಜನ ಬೊಕ್ಕ ಈರು ಸಮ್ಮಲತ ಅಂದು ಹ್ಮ್ ಈರು ನೆನೆತಿನ ಓಲ ಆಪುನೆಲ್ಲ ಸಮ ಪಂಡೇರು ಈರು ಒಯ್ಕ್ ದಕ್ಕೆರ್ನ ಒಯ್ಕಾಬೂರ್ನಿ ಅಂದು ಈರು ಸಮ ಪಂಡಾರ್ ಬೇರೆ ಮುರಣಿಯಾನ್ ನಾಯಿಲೆಗ್ ದಕ್ಕದಿನಿ ಕಲ್ಲು ಅಬೋದು ಇಸ್ಮಾಯಿಗೆ ಬೋದು ಬೂರ್ದುಂಡು ಪುಣ್ಯೋಡು ಇಸ್ಮಾಯಿ ಅನ್ನ ಗುರ್ತೈತೆ ನೆಟಾಂಡು ಈ ಜಿಂದನ ಇಸ್ಮಾಯಿ ಪಿರ ತಿರ್ಗದ ಕಲ್ಲು ನೀ ಎನ್ನ ಮಂಡೆಗೆ ಹಾಕುದು ಕಲ್ಲು ದಕ್ಕುನ ವಿಷಯ ಅತ್ತು ಪುಣ್ಯಾತ್ಮ ಇತ್ತೆ ಈರ್ನ ಮಗಲೇನು ಇಂಬ್ಯಾಗ ಮದ್ಮೆ ಮನ್ಪುನ ಒಂಜಿ ಮನಸ್ಸು ಜೇರಿಡ ಅಂದೆ ಮಾಮು ಅಂದವು ಯಾನ್ ಪಂಡ ಈ ದುಬೈಗೆ ಪೋಯಂದಾಂಡ ಎನ್ನ ಆನು ಮಗ ಕೊಂಚ ಕನ್ನಡ ಮಗ್ಗಿ ಪುಸ್ತಕ ಅಲ್ಲ ಕಣದ ಬೊಕ್ಕ ಈ ಒಂಜಿ ರಡ್ಡು ವರ್ಷ ಅಲ್ಪ ದುಡ್ಡು ಮಲ್ತಂದ ಪಿರ ಬಣ್ಣಗ ಎನ್ನ ಮಗಲೇನು ನಿಕ್ಕ ಕೊರಡು ಒಂಜಿ ಎಲ್ಲಿ ಒಂಜಿ ಮನಸ್ಸು ಆತೆ ಎನ್ನ ಆಪುಜಿ ಅಂಚತ್ತಿ ಬೇಗೊಂಜಿ ಏಪ ಮದ್ಮೆ ಒಂದೊಂಜಿ ಪನೊಲ್ಲಿ ಇರೋ ಮಣಿಪಂದೆ ಕುಲ್ಲಲೆ ಮಾರೇರೆ ಯಾನೋರು ದುಬೈಗೆ ಫೋನ್ ಬೇ ಮದಿಮೆ ಬುಕ್ಕತ್ತ ಚೆ ಇರ್ನಿ ಇನ್ನಿಯ ದಯ ತಿಕ್ಕೇರನ್ನ ಲೇಟ್ ಅಣ್ಣ ಕಲ್ಪ ಪೋಯ್ ಅವರ ನಮ್ಮ ಗುರುಜಿ ಇನಿ ದುಬೈಗೆ ಪೋಪಿ ಏರು ಈರ್ಲ ಪೋಂದುಲ್ಲರ ಯಾನ್ ಅತ್ತಿ ಎನ್ನ ಮಗೆ ಆ ಅಂಬಿ ಇತ್ತೆ ಆಯೆ ಇನಿ ದುಬೈಗೆ ಪೋಯಂದಾಂಡ ಸುಲಭಡೆ ದಾನೆಲ್ಲ ಬೇಲೆ ತಿಕ್ಕುವಾಯಾಗಿ ಆಯೆ ವಿಮಾನಗು ಸುಲಭಡಿ ಮಿತರುವಿ ಅತೇ ಸುಲಭಡಿ ಜಪ್ಪುವಿ ಸುರು ಸುರುಕು ಒಂಚೂರು ಬಂಗಾವು ಬುಕ್ಕ ಬುಕ್ಕ ಕ್ರಮೇಣ ಕ್ರಮೇಣ ಆನಾಗ ಆಯ್ ಒಂಚೂರು ಉದ್ದಾರ ಆಪೆ ಉದ್ದಾರ ಆದು ಆಯ್ ಊರುಡ್ಲ ಕೆಲವು ಜವನರನ್ನ ಅಡಿಲೆ ತಂದು ಪೋಪೆ ಆ ಸುರು ಸುರುಕು ಬನ್ನಿ ಬಂಗಾವನಿಕ್ ಬುಕ್ಕ ಅರಬಿನಕ್ಲ ಎದುರು ಪಾತೆನ ಒಂಚೂರು ಜಾಗ್ರತೆ ಪೊಡ್ದಾನೆ ಹೌದೇ ನಿಕ್ ಅರಬಿ ಬರ್ಪು ಜತ್ತ ಎಂಕ ಅರಬ್ಬಿ ಬತ್ತಿದಿಲ್ಲ ಅರಬಿಗೆ ಅರಬ್ಬಿ ಗೊತ್ತುಂಡತ್ತ ಅರಬಿಗೆ ಅರಬಿ ಬತ್ನ ನಿಕ್ಕ ಅರಬಿ ಗೊತ್ತು ಪಡತ್ತ ಮಾರಾಯ ಏರೆ ಗಂಡ್ಲ ಒರಿಯಾಗು ಗೊತ್ತುಂಡತ್ತ ಯಾನ್ ಸುರು ಕೊರ ಫ್ಲೈಟ್ಗೆ ಮಿತ್ತಾರ ಬೇಡ ಪೊರ್ತಾನ ಮುಲ್ಪ ನಮ್ಮ ಜವನ್ಯ ಗಡಿಬಿಡಿ ಮಲ್ಪಡ ಲತ್ತು ಪ್ರಾಯ ಬೆಚ್ಚ ನೆತ್ತೆರು ನನ ನಿನ್ನ ಬದುಕಿಡು ಸುವರ್ಣಯುಗ ಸುರುವವನ್ನುಂಡು ಅಂಚಾದು ಈ ನಿನ್ನ ನಿನ್ನ ದುಂಬುದ ಬದುಕಿಡು ಭಾರಿ ಮಲ್ಲ ಒಂಜಿ ಸಾಧನೆ ಮನ್ಪುವ ಭಾರಿ ಮಲ್ಲ ಒಂಜಿ ಕಂಪನಿ ಕಟ್ಟುವ ಆ ಕಂಪನಿದ ಎಮ್ ಡಿ ಅಪ್ಪ ಪೆರ ಊರಿಗೆ ಬರ್ಪಿ ಊರುಡ್ದು ಮಸ್ತೊಂಜಾತು ಜವನರನ್ನು ಬೇಲೆಗೆ ಬೋಡದಲ್ಲೇ ತಂದು ಪೋಪೆ ಅಂಚೆನೆ ಮೇನ ಬದುಕು ಲೈಫ್ ಪೂರ ಸೆಟ್ಲ್ ಆದು ಈ ಮಿತ್ತು ಪೋಪ ಮಿತ್ತು ಮಿತ್ತು ಪೋವೊಂದುಂಡು ಮಿತ್ತು ಪೋವೊಂದುಂಡು ಅಲ ಮಿತ್ತು ಪೋವೊಂದುಂಡು ಅಲ ಈ ಪೋಪುನ ವಿಮಾನ ಮಿತ್ತುಡೆನೇ ಪೋವೊಂದುಂಡು ಬುಕ್ಕ ನಾಲರೆ ತಡಿ ಏಳರೆ ಅಂಡ ಮಿತ್ತೆ ಪೋಂದೆ ಬುಕ್ಕ ಓಡೆ ಓಪುಂಡಿ ದಾದಾ ಅವಸ್ಥೆಯ ಓ ಅಶೋಕ ಒಯ್ಕಲ ಯೋಗ ಬೋಡತ್ತ ಮಾರಾಯ ಬೊಕ್ಕ ಒಂಜಿ ಪೊಕ್ಕಡೆ ಬಂತು ಜೇರಿ ಹಿರಿಯಾಕಲ್ ಮಾತ ಮುಂಚಿಸಿ ಹೋದ ಫಲಕ್ಕೆ ಚಿಂತಿಸಿ ಫಲ ಇಲ್ಲ ಅಂತ. ಈರ್ನ ಮುಂಚಿನ ಕೊಡೋದು ದಿಕ್ಕೇಲ್ಗೆ ಬಾಡ್ಲಿ ಈತ್ ಮಲ್ತಲ್ನ ನಿಕ್ಲಿ ಗೊತ್ತಾನತ್ತೆ ಎನ್ನ ಭವಿಷ್ಯ ನಂಜಿ ಹಾಲು ಮಲ್ತಾರತ್ತೆ ನಿಕ್ಲಿ ಬುಕ್ಕೊಂಜಿ ಮಾಮು ನಮ್ಮ ಜೀವನದ ಆಪುನ ಮಾತ ಎಡ್ಡೆಗಿಂದೆ ಯೋಚನೆ ಅಲ್ಪೋಡು ಯಾನ್ ಇರುವತ್ತೆನ್ಮ ಮುಪ್ಪು ವರ್ಷೋಡು ಮುಲ್ಪ ಬೆಂದಿದೆ ಉದ್ಧಾರ ಆತಜಿ ನನ್ನ ಪಿದಯೂರಿಗೂ ಪೋದು ದಾಲ ಕಲ್ಪನ್ನ ಯಾನ್ ಉದ್ಧಾರ ಅಂಡ ಏತು ಉದ್ಧಾರ ಅದೆ ಅತೆ ನಾನೊಂಜಿ ಪೋಯಿನಂಚಿನ ಯಾನ್ ಅಲ್ಪ ಎಂಚಿನಲ್ಲ ಹೆಚ್ಚು ಕಮ್ಮಿ ಅದು ಸೈತನೆನ್ನ ಪುನಗನ್ನ ಇರಲ್ಲ ಕೂಡ ಮೂಜಿ ಲಕ್ಷ ನಿಕ್ಲು ಕಟ್ಟೋಡ್ಚಾ ಅತ್ತೆ ಅವತ್ತಿಯ ಮಾಮು ನಾನೊಂಜಿ ವಿಷಯ ಗೊತ್ತುಂಡಿ ನಮಕ್ ಈತಾಯರೆ ಕಾರಣದಾದ ನಮ್ಮ ನಮ್ಮ ಸಮಯದ ಬಗ್ಗೆ ಯೋಚನೆ ಮಲ್ಪಂದು ನಾವು. ನರಮನೆ ಮುಖ್ಯವಾದ ಜೀವನಡು ಇಪ್ಪೊಡಾಯಿನ ಒಂಜಿ ಅಂಗವು ಗೊತ್ತುಂಡೆ ಸಮಯ ಪಾಲನೆ. ಅತ ಏರಾನ್ಲಾತೆ ಸರಿಯ ಸಮಯಗೂ ಸರಿಯಾದ ಓಡಿ ಎತ್ತೋಡ ಆಡೆ ಎತ್ತೋಡು ಆಯ ಮಲ್ಪೊಡಾಯಿನ ಬೇಲೆನು ನಿಯತ್ತಡು ಮಲ್ತನ ಮಾತ್ರ ಉದ್ಧಾರ ಅಪ್ಪೆ. ಅತ್ತ ನಮ್ಮ ಇಲ್ಲಲಿಡ್ದು ಬಿದ್ದಾಡ್ದು ಏರ್ಪೋರ್ಟ್ಗೆ ಬೋಡಾಯಿನಕ್ಲು ಮುಲ್ಪ ಕುಳ್ಳುದು ಈ ಜನಟ ಪಾತೆರೆ ಬತ್ತನೆಟತೆ ಇಂಚಮ ತಾಯಿನಿ. ನನೊಂಜಿ ಗೊತ್ತುಂಡೆ ನರಮಣಿನ ಜೀವನೋಡು ಏಪ ಉದ್ಧಾರ ಆಪುನಿ ಜೀವನೋಡು ರಡ್ಡು ನಮ್ಮ ಮುಖ್ಯವಾದ ತೆರನುಡಾಯಿನಂಚಿನ ವಿಷಯಗಳು. ಇಂದೇ ಜ್ಯೋತಿಷ್ಯ ಪನ್ಪುನವು ನಮ್ಮ ಮೂಲ ನಂಬಿಕೆ. ಇಂಚಿತ್ತಿನ ಓಲೋಳು ಜಗಲಿಡಿ ಜಾಲಿಡಿ ಕಟ್ಟೆಡು ಕುಳ್ಳುದು ಪನ್ಪುನವು ಮಾತ ಬಲಿಮ್ಮೆ, ಅವು ನಮ್ಮ ಮೂಢನಂಬಿಕೆ. ನಮ್ಮ ಮೂಲ ನಂಬಿಕೆನು ಬುಡಂದೆ ಮೂಢನಂಬಿಕೆನು ಬರಿಕದಿದ್ದು ಏಪ ಜೀವನ ಮಲ್ಪೆರ ಸುರುಮಲ್ಪ ಏಪಲ ನಮ್ಮ ಜೀವನ ಉದ್ಧಾರ ಆಪುಂಡು. ಇನಿ ಗೊತ್ತಾನು ಮಾತ್ರ ಎಂಕ್ ಆವಡು ಪೊರ್ತಾನಗಾಲ ಗೊತ್ತಾನತ್ತೆ ಅಶೋಕ. ಅಂದ್ ಮಾಮ. ದೇವರೇ ಬುದ್ಧಿ ಕೊರ್ನಿ ನಂಕ್. ಪೊರ್ತಾನಗ ಕೊತ್ತಾಂಡೆ, ಪೊರ್ತಾನಗ ಕೊತ್ತಾಂಡೆ, ಪೊರ್ತಾನಗ ಕೊತ್ತಾಂಡೆ.